ಹಾಯ್ ಮಾತರಿಗಳ ನಮಸ್ಕಾರ ಬೊಕ್ಕ ಮಾತರ್ಲೆಂಚೊಲ್ಲಾರು ಯಾನು ಹುಷಾರಲ್ಲ ಬೊಕ್ಕ ಇನಿ ಅಡಿಗೆದು ಪೂರ ಪಾಡೊಂದುಜ್ಜಿ ಇನಿ ಒಂಜಿ ನಂಗೆ ಒಂಜಿ ಆರೋಗ್ಯದ ಬಗ್ಗೆ ಒಂಜಿ ತೆರಿಪಾರೆ ಅಂದಾಜು ಮಲ್ತದೆ ಪನ್ನಾಗ ಮುಲ್ತ ಕತೆ ಪತ ನತ್ತು ನಂಗೆ ದಾದ ಆಪುಂಡು ಐತ ಬಗ್ಗೆ ಪನ್ರೆ ಒಂಜಿ ನಂಗೆ ಕೈಕಾರ ಮಾತ ಬೇನಂಡ ದಾದ ಮಲ್ಪೊಡು ಅಂತ ಈತ ಒಂಜಿ ಬೇನಂಡ ನಂಗೆ ನಡಪರೆಗೆ ಆಪುಜಿ ಅಪ್ಪಗ ದಾದ ಮಲ್ಪುನು ಪೋದು ಒಲ್ಪಲಕ್ಕುಲುನು ಅಂಡ ಯಾನ್ ಪನ್ಪುನು ದಾದ ಪನ್ನಾಗ ನಮ್ಮ ಬೇನ ಹಣ್ಣಂದಂಡ ಮನ್ಪಂದ ಅಲ್ಪ ಅಲ್ಪ ಪೋದು ಕುಲೋ ನೋಡ್ಚಿ ಒಂತೆ ನಡಪುಲೆ ಬೇನನಗ ನಡಪರ ಆಪುಜಿ ಗೊತ್ತುಂಡು ಅಂಡಲ್ಲ ಒಂತೆ ನಡಪುಲೆ ಒಂತೆ ಇಲ್ಲದಲ್ಲ ನಡಪುಲೆ ಮಸ್ತ್ ನಡಪರ ನಕಲು ಪಿದಾಯಿ ನಡಪುಲೆ ನಡಪರ ನಕಲು ಜಗಲೆಡ್ ನಡಪುಲಿ ಜಾಲಡ್ ನಡಪುಲಿ ಬೊಕ್ಕ ಜಾಸ್ತಿ ನಡಪನ ಅಭ್ಯಾಸ ಉಪ್ಪುಂಡೋರಿ ಅಕ್ಲಂಡ ಕಾಂಡೆ ಪೋದು ಪಾರ್ಕ್ಗೆ ಪೋಪೇರು ಅಂಚ ಒಂದು ನಡಪರ ಆವನಿ ನಕಲು ಇಲ್ಲದಲ್ಲ ಅಂಡಲ್ಲ ನಡಪುಲಿ ಬೊಕ್ಕ ಒಂತೆ ಕಾಂಡೆ ಒಂತೆ ನೀರು ಮಾತ ಪರ್ಪುನ ಅಂತ ಅಭ್ಯಾಸ ದಿವನ್ಲೆ ಒಂತೆ ನೀರು ಮಾತೆ ಪನ ಇಂಕೊಂದು ನೀರು ಪರ್ಪುನ ಅಭ್ಯಾಸ ಕಮ್ಮಿ ಅಂಡಲ್ಲ ಇತ್ತೈತೆ ಒಂಚೂರು ನೀರು ಪರ್ಪೇನು ಅಂಚೆ ನೀರು ಪರ್ಪುನ ಒಂಚೂರು ಅಭ್ಯಾಸ ದಿವನ್ಲೆ ಅಂಚೆನೆ ಒಂತೆ ಮತ್ತು ನಮ್ಮ ಆರೋಗ್ಯ ನಮ್ಮ ಕಾಪಾಡೋಡತಿ ಐಕೋಸ್ಕರ ಒಂತೆ ನಡಪುಲೆ ಬೊಕ್ಕ ಐತನೆ ವ್ಯಾಯಾಮ ಪೂರ ಉಂಡು ಈ ಉಬ್ಬೆಸೋಗು ಬೊಕ್ಕ ಒಂಜಿ ನಂಗೆ ಉಸಿರು ಕಟ್ಟುನೆ ಕಾವಡ್ ಪ್ರತಿ ಒಂಜಕ್ಕಲ ಒಂಜಿ ವ್ಯಾಯಾಮ ಉಂಡು ಜವನೇರು ಮಸ್ತ್ ಮಲ್ಪೇರು ಅಣ್ಣ ನಂಗೆ ಪ್ರಾಯದಕ್ಲೆಗೆ ಅಂಚ ಮಸ್ತ್ ವ್ಯಾಯಾಮ ಮಲ್ಪರ ಆಪುಜಿಡಲ್ಲ ಒಂಜಿ ಸಿಂಪಲ್ ಅದು ಉಂಡು ಅವೇನು ನಿಕ್ಲ ಅಗತ್ಯ ಇತ್ತಂಡ ಕೇನ್ಲೆ ಕಮೆಂಟೆಡ್ ಪನ್ಪೇನ ಬೊಕ್ಕ ಆಹಾರ ನಂಗೆ ಪ್ರಾಯದಕ್ಲೆ ನಿಜವಾದ ಆಹಾರ ತೂವನೇ ಮಸ್ತ್ ಮುಖ್ಯ ಎಂಚ ಪನ್ನಾಗ ಒಂಜಿ ಕಾಣೆ ಒಂಜಿ ತಿಂಡಿ ತಿನ್ಪು ನಾವು ಒಂಜಿ ಕಾಣೆ ಎಡ್ಮ ಅಂಟೆಗೆ ಎಡ್ಮ ಅಂಟೆಗೆ ಒರಿಯರಿ ಎಡ್ಮ ಅಂಟೆ ತಿನ್ಪೇರು ಒರಿಯರಿ ಎಡ್ಮರೆಗೆ ತಿನ್ಪೇರು ವರ್ಮ ಅಂಟೆ ತಿನ್ಪೇರು ತಿನ್ಪುನ ಟೈಮ್ ಅಂಚ 8-8:30 8:45 ಅಥವಾ ಒಂಜಿ ವರ್ಮ ಗಂಟೆ ಅಂಡಲ್ಲ ಮಲ್ಲೆಜ್ಜಿ ವಿಷಯ ಅಂಚಿನ ಮನೆ ದಿನ ಅವೇ ಗಂಟೆ ತಿನ್ನೋಡು ಒಂದು ಬೊಕ್ಕ ಒಣಸಲ ಅಂಚೆನೆ ಒಣಸಲ 1 ಗಂಟೆಗೆ 1:30 ಗಂಟೆಗೆ 2 ಗಂಟೆಗೆ ಮಲ್ಪೊಲಿ ಅಂಡ ಅವು ದಿನಾಲ ಅವೇ ಟೈಮ್ಗೆ ನೋಡು ಒಂದು ಅಂಚನೆ ಪಣ್ಣಗೆ ಎಂಕ್ ಬಡ ಉಜ್ಜಿ ಒರೇನು ಅನ್ಪೇರು ಎಂಕ್ ಬಡವೇ ಆಪುಜಿ ಪಣ್ಣ ಎಂಕ್ ದುಮ್ಮ ಅಂಚ ಒಂದಿತ್ತಾನೆ ಬಡವೇ ಆಪುಜಿಂದ ಬೊಕ್ಕ ಯಾನು ಒಂದೇ ಟೈಮನ್ನು ಫಾಲೋ ಮಲ್ತೆ ಅಂಚಾದ ಈತ ಎಂಕ್ ಟೈಮ್ ಬಡ ಆಪುನು ಪನ್ನಗ ಆ ಪೊರ್ತುಗೆ ಬಡ ಆಪುನು ನಮ್ಮ ಟೈಮ್ಗೆ ಉಂಡಾಡ ಅವೇ ಪೊರ್ತುಗೆ ಬಡ ಆಪುನು ನಂಗೆ ಅಂಚಾದ ಪನ್ಪುನ ನಿಕ್ಲೆಗ್ಲ ಒಣಸು ಪೊರ್ತು ಕರೆಕ್ಟ್ ಮಲ್ಪಲೆ ಬೊಕ್ಕ ಪನ್ಪೇರು ಗಡಿ ತಿನ್ಲೆ ಚೂರು ತಿನ್ಲೆ ಅಂದು ಅವು ಆದಿಪ್ಪು ಹುಷಾರು ಜನಕ್ಲೆಗೆ ಅಂಚ ಆದಿಪ್ಪು ಹತ್ತೊಂದತ್ತು ಐಕ್ ಡಾಕ್ಟ್ರ್ ಪಣ್ಣಲ್ಕನೆ ಫಾಲೋ ಮಲ್ಪಲೆ ಅಂಡ ಹುಷಾರು ತಿನ್ನಕ್ಲು ಮಾತ್ರ ಪೊರ್ತು ಕರೆಕ್ಟ್ ಮೋಜು ಪೊರ್ತು ಕರೆಕ್ಟ್ ತಿನ್ಲೆ ಅಂದು ಯಾನ್ ಪನ್ಪೆ ನನ್ನ ಅಭಿಪ್ರಾಯ ಪ್ರಕಾರೋಡು ಪೊರ್ತು ತಿನ್ನನೇ ಸರಿಯಾದ ಉಪ್ಪುಂಡು ಒಂದು ಇಜುಡ ಗಡಿ ತಿನ್ನಂಡ ದಾದ ಆಪುಂಡು ಮನ್ನಾಗ ನಂಗೆ ಟೈಮ್ ಅನ್ನಗ ಬಡ ಆಪುಜಿ ಅಪ್ಪಗ ಒಣಸು ಗೋಡಂದು ಆಪುಜಿ ನಂಗೆ ಐಕೋಸ್ಕರ ನಮ್ಮನ್ನು ದಾದ ಮಲ್ಪೊಡು ಬಂದಾಗ ಟೈಮ್ ಕರೆಕ್ಟ್ ತಿನ್ನೋಡು ಅಪ್ಪಗ ಸರಿ ಆಪುಂಡು ಬೊಕ್ಕ ಕಾಂಡೆಲ್ಲ ಅಕ್ಕಿ ಸತ್ತಗೆ ನಂಗೆ ಬಡವ ಜೋರು ಆಪುಂಡು ಆ ಪೊರ್ತುಗು ಅಂತ ನೀರು ಪರೋಲಿ ಚೌಲಿ ಪರ್ದ ಅಭ್ಯಾಸ ತಿನ್ನಗಳು ಚೌಲಿ ಪರ್ಲೆ ಚೌಲಿ ಆವನಿನಗಳು ಎಂಕು ಚೌಲಿ ಆಪುಜಿ ಆನ್ ಬೆಚ್ಚ ಬರ್ಪುಂಡು ಅಂಚ ಅದು ಬೆಚ್ಚ ಪರೋಡು ಒಂಜಿ ಲೊಟ್ಟ ಅಂಡಲ್ಲ ಮಲ್ಲೆಜ್ಜಿ ಎಂಕು ಚೊಂಬು ಪೂರ ಪರ್ರ ಆಪುಜಿ ಆರು ಒಂಜೆ ಲೊಟ್ಟ ಬರ್ಪುಂಡು ಕಾಂಡೆ ಅಂಚ ನಮ್ಮ ಅವೇನು ಫಾಲೋ ಮಲ್ಪುಗ ನಮ್ಮ ಆರೋಗ್ಯದ ನಮ್ಮ ಕಾಪಾಡ್ಗ ಬೊಕ್ಕ ಇನಿ ಒಂಜಿ ನದಿತ ಒಂಜಿ ವೀಡಿಯೋ ಪಾಡುವೆ ಚೂರು ಅವೆನ್ ತೂಲೆ ಬೊಕ್ಕ ಎನ್ನ ವೀಡಿಯೋ ನಿಕ್ಲೆ ಎಂಚ ಆಪುಂಡು ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರು ವಿಜಯ ಲಾಕ್ಸ್ ಬೆದ್ರ ಸಬ್ಸ್ಕ್ರೈಬ್ ಮಲ್ದ ಜರಾಕು ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ಅವೇ ಮಾತೆರೆಗ್ಲ ಹಾಯ್ ಎನ್ನ ವೀಡಿಯೋ ತುಪ್ಪಿನಕ್ಲೆ ಮಾತೆರೆಗ್ಲ ಹಾಯ್ ಮಾತೆರೆಗ್ಲ ಸೊಲ್ಮೇಲು ಸಪೋರ್ಟ್ ಮಲ್ದಿನಕ್ಲೆ ಮಾತೆರೆಗ್ಲ ಸೊಲ್ಮೇಲು ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ದಿನಕ್ಲೆ ಮಾತೆರೆಗ್ಲ ಸೊಲ್ಮೇಲು ಪನ್ನೊಂದು ಬಲ್ಲೆ ದೇವಸ್ಥಾನ ಪೋತಿನ ಒಂಜಿ ನದಿನ ತೂಕ ತುಲೆ ಒಂಜಿ ಕತ್ತಲದ ಪೊರ್ತುದ ಒಂಜಿ ನದಿತ ಪಂಡ ಸುದೆತ ಒಂಜಿ ವೀಡಿಯೋ ಮಲ್ದೆ ತುಲೆ ಏತ್ ಒಂಜಿ ಓಡಲುಲ್ಲ ಏತ್ ಲಾಯ್ಕ್ ಗಾಳಿ ಬೀಜುಂಡು ಎಂಕ್ಲೆಗೆ ಅಲ್ಪಡ್ದು ಬರಿಯರನೆ ಮನಸ್ಸಾಯಿಜಿ ದೇವಸ್ಥಾನ ಮೊನ್ನೆ ತೋಜ್ಪದತ್ತೆ ಅವು ಒಂದು ಎಂಚಿನ ಮದನಂತೇಶ್ವರ ದೇವಸ್ಥಾನ ಅಲ್ಪನೆ ಸೈಡ್ ತಿರ್ತ್ ನದಿ ಉಂಡು ಒಂದು ನದಿತ್ತ ಒಂಜಿ ವೀಡಿಯೋ ಮಲ್ದಿನಿ
ಮಸ್ತ್ ಖುಷಿ ಆಣ್ ಹೆಂಗೆ ಕಲ್ಪಡ್ದು ಬರಿಯೇನೆ ಮನಸ್ಸಾಯಿ ಜಂಡ ಕತ್ತಾಲಣತೆ ಬೊಕ್ಕ ಬರೋಡ ಹಣ್ಣು ಬೊಕ್ಕದನ್ನು ಅಂಚ ಅದು ಒಂಜಿ ವೀಡಿಯೋ ಮಲ್ತೆ ನಿಕ್ಲೆಗ್ಲ ಇಷ್ಟ ಆಪುಂಡು ನಿನ್ವೆ ನಿಕ್ಲೆ ನದಿ ಬಂಡ ಏರೆಗ್ ಮಾತ್ರ ಇಷ್ಟ ಹೆಂಗಂತೂ ಮಸ್ತ್ ಇಷ್ಟ ಅಂಚ ಒಂಜಿ ತುಯ್ಯೆ ಪೋದು ಬತ್ತ ನಿಕ್ಲೆಗ್ಲ ತೋಜಾಗನ್ ತೋಜಾಯೆ ಅಂಚ ನದಿನೊಂದು ತೂದಾಂಡು ಇದು ಒಂದು ಅಲ್ಪದ ಗೊತ್ತುಂಡು ಒಂದು ನಮ್ಮ ಮಹಾವೀರ ಕಾಲೇಜ್ ಮೂಲೆ ಮಹಾವೀರ ಕಾಲೇಜ್ ಅಲ್ಪ ಒಂಜಿ ಒಂದು ಕಮಲದ ಒಂಜಿ ಪನ್ನಗಂಚಿನ ತಾವರದ ಗಿಡ ನಡ್ತೀರಿ ಅದನ್ನು ತೂದಿಗೆ ಮಸ್ತ್ ಖುಷಿ ಆಣ ನಿಮ್ಮ ವೀಡಿಯೋ ಮಲ್ಪುಗ ಅನ್ನಾಡಿ ಒಂದು ಸತ್ಯನಾರಾಯಣ ಪೂಜೆ ಮಾತು ಆಪುಣತಿ ಅಲ್ಪದ ಒಂಜಿ ಸೀನರಿ ಮಾತ ಅಂಚ ಅಲ್ಪ ಅಂತ ಕೊಟ್ಟು ಕುಲ್ದಿತ್ತೆ ಗಾಡಿ ಬರ್ತೀನಿ ದುಮ್ಮು ಅಂಚ ಅಲ್ಪ ಒಂಚೂರು ವೀಡಿಯೋ ಮಲ್ಪುಗ ಅನ್ನಾಡಿ ಅಂಚ ಮಲ್ತೀನಿ ಹೆಂಚ ಉಂಡು ಶೋಕುಂಡೆ ಇಷ್ಟ ಅಣ್ಣ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಎಲ್ಲ ತಿಕ್ಕು ಎಡ್ಡೆ ವೀಡಿಯೋಡು ಬಾಯ್.